ಮನಸ್ಸು ಎಂಚಾದನ್ ಬಂದಾಗ ಪಕ್ಕ ದುಡ್ಡು ಮಲ್ಪಡು ಸುಲಭ ದುಡ್ಡು ನಮ್ಮ ಎಪ್ಪಲ ಪನ್ಪಣ ಜನ ಪೀಪಲ್ ಬಿಹೈಂಡ್ ಈಸಿ ಮನಿ ಸುಲಭದ ದುಡ್ಡುದ ಪಿರವಡು ಮಾತೆಲ್ಲ ಬಲಿಪೇರು ಬಲಿಪೇರು. ಈ ಪಾಠನು ನಮ್ಮ ಜೋಕ್ಲೆಗೆಲ್ಲ ನಮ್ಮನೆ ಕಲ್ಪಾದಿ ಲೆಕ್ಕ ತೋಜುಂಡು. ಅಥವಾ ಈ ನಮ್ಮಿಂದ ವಾತಾವರಣನೇ ಅಗಲಿಗೆ ಎನ್ನುಡು ಯಾನು ಡಿಗ್ರಿ ಆಯಿ ಕೂಡಲೆಗೆ ಮುಂಜಿ ಮಲ್ಲ ಕಂಪನಿಡು ಬೇಲೆ ತಿಕ್ಕೋಡು ಅವು ನಿಜವಾದ ಅಗಲ್ನ ಆಸೆ ಸರಿ ಐಡ್ದು ಬೊಕ್ಕದ ಆಸೆ ಇಂಚಿನ ಬಂದಾಗ ಯಾನು ಕಾರ್ಗೆ ತಗೊಂಡು ಫ್ಲ್ಯಾಟ್ ಮಲ್ಪೋಡು ಮದುವೆ ಆವಡು ಜೋಕ್ಲಾವಡು ಅಂಡ ಅಪ್ಪೆಮ್ಮನು ತಾನು ಪುಟ್ಟಿದಿನ ಊರುನು ಒಂದು ಮಾತ ಒಂಜೇ ಕಲ್ಗೆ ದೊಲೆ ಮದತ್ ಪೋಪಿನಂಚಿನ ಪರಿಸ್ಥಿತಿ. ಕಾರು ಪಿದಾಯಿ ಊರ್ದಾವಡು ಅತ್ತೆ ಕಾರ್ ಸಮೇತ ಪಿದಾಯಿ ಊರ್ದಾವಡು ಅಂತ ಅಂಚ ನಮ್ಮನ್ನು ಈ ನಮ್ಮ ವಿಶೇಷವಾದ ನಮ್ಮ ಮೀಡಿಯಾ ಕೆಲವು ಇಂಚಿನ ಉಂಡು ಐಟ್ ಬರ್ಪುಣಂಚಿನ ಅಡ್ವರ್ಟೈಸ್ಮೆಂಟ್ ಅಗಲ್ಲ ಮಾರನಂಚಿನ ರೀತಿ ಒಂದು ಮಾತ ನಮ್ಮನ್ನು ಮಂಗೆ ಮಲ್ಪು ಅನ್ಪಿಜಾರ ಅಂಚ ಮರಲಿ ಕಟ್ಟಾದ ಮಂಗೆ ಮಲ್ತದ ಅಗಲ್ಲ ಒಂದೇನು ಮಾರುವೆ ಎಲ್ಲ ಆರೋಗ್ಯ ಹಾಳ ಅಂಡ ಅಗಲಿಗೆ ದಾಲ ನಷ್ಟ ಇಜ್ಜಿ ನಂಕ್ ಐಟ್ ಆಪಿನ ನಷ್ಟನು ಸರಿ ಮಲ್ಪಡುಂದಾಂಡ ಕುಡೊಂಜಾತ ಖರ್ಚು ಆಸ್ಪತ್ರೆಗೆ ವೈಕ ಪಾಡೋಡಪ್ಪ. ಇತ್ತೆ ದುಮ್ಮು ನಂಕ್ ಇತ್ತೆ ಪಾಡ್ದ ನಡು ಪೂರ ಬತ್ತಿ ಲೆಕ್ಕನೆ ಯಾಕಡೆ ನಾವು ಪಾತೆರ್ ಲೆಕ್ಕನೆ ಆ ಕೋಟಿ ಚೆನ್ನೆ ಕತ್ತಿಟ್ಟು ಸುಂಕ ಕೊರಂದೆ ಸುಂಕದ ಡೇರೆ ಅಕಲಿಗೆ ಪುದರಿ ಅಂಜನೆ ಸುಂಕ ದೇರೆ ಅಂದ ಆಯ್ ಬುಡಂದಿನಪ್ಪಗ ಮೊಕುಲು ಆಗ ಹಾಕದು ಪೆಟ್ಟುಕೊರ್ದು ಸುಂಕ ಕೊರಂದೆನೆ ಕಡತು ಪೋಪೇರು. ನಿಜವಾದ ಒಂಜಿ ಊರು ಒಂಜಿ ರಾಜನ ಆಸ್ಥಾನ ಉದಾಹರಣೆಗೆ ಪೆರುಮಾಳು ಬಲ್ಲಾಳ್ರನ ಆ ಎಣ್ಮೂರು ಹಿಡಿದು ಪಂಜೋಗು ಪೋಡು ಅಂಡ ಅಲ್ಪ ಸುಂಕ ಕೊರೋಡು ಪಂಜಾಡ್ದು ಅಲ್ಪ ಪಡ ಒಂದು ಪಡುಮಲೆ ಹಿಡ್ದು ಪಂಜಾಗ್ ಪೋಡ್ಡ ಸುಂಕ ಕೊರೋಡು ಪಂಜಾಡ್ದು ಎಣ್ಮೂರು ಪೋಡ್ಡ ಅಲ್ಪ ಸುಂಕ ಕೊರೋಡು ಮಾತ ಕಡೆ ಇಟ್ಟಿಲ್ಲ ಒಂಜಿ ರೀತಿ ಸುಂಕದ ಗಡಿ ಇತ್ತನು ಗಡಿ ಇತ್ತನು ಇತ್ತೆ ದುಂಬು ಇಡ್ಲ ದುಂಬು ಹರಿಚಂದ್ರನ ಕತೆ ಇಡ್ಲ ನಂಬರ್ ಸುಂಕ ಪುನಃ ಸುಂಕ ಆವಡು ಅದೇ ಹರಿಶ್ಚಂದ್ರನ ಕತೆ ಅಂಚನ ಪುರಾಣ ಕಾಲೋಡ್ಲ ಎಂಚಿನ ಇತ್ತನು ಸುಂಕದ ವ್ಯವಸ್ಥೆ ಇತ್ತನು ಪುರಾಣೋಡ್ಲ ಇತ್ತನು ಅಂಚಂಡ ಅವು ಒಂಜಿ ಲೆಕ್ಕೋಡು ಸುಲಿಗೆಲ ಅಂದ್ ಸುಂಕಲ ಅಂದ್ ಅಂದ ಆ ಸುಂಕಕ್ಕೊಂಜಿ ಕಾರಣ ಇತ್ತನು ನಮ್ಮ ಅವೇನು ವ್ಯವಸ್ಥಿತವಾದ ಒಂದೊಂದು ದಿಯೋಡನ್ನಾಂಡ ಒಂಜಿ ಸ್ಮಶಾನನೇ ಮನ್ಕ ಐಕ್ ಒಂಜಿನ ಇತ್ತದ ಖರ್ಚು ಉಂಡು ಐಕ್ ಒಂಜಿ ಲೆಕ್ಕದ ಸುಂಕ ತೊಂದಿತ್ತೇವೆ ತರೆಡ್ದು ಕಡಪ ಅಂದ್ ಅವು ತರೆಡ್ದು ಕಡಪ ಪೋಯಿನ ಹಿಡ್ಬೇಕ ಅವೇ ಒಂಜಿ ಪುದ ಅವೇ ಸುಲಿಗೆ ಅವು ಸುಂಕಬಹುದು ಸುಲಿಗೆ. ಈ ಸುಂಕದ ವ್ಯವಸ್ಥೆ ನಮ್ಮ ಇನಿಕರ ಮಲ್ಲ ಈ ರೀತಿ ಫ್ಲ್ಯಾಟ್ಗೆ ತೊಂಡಾಡ ಅಗಲು ಮೇಂಟೆನೆನ್ಸ್ ಚಾರ್ಜಸ್ ಅಂತ ಮಲ್ಪೇರು ಒಟ್ಟಿಗೆ ಅಲ್ಲಿ ಕಜಾವು ದೆಪ್ಪುನ ಆವಡು ಅಥವಾ ನೀರ್ದಾವಡು ಡ್ರೈನೇಜ್ ಆವಡು ಒಂದೇ ಮಾತ ವ್ಯವಸ್ಥೆಗೋಸ್ಕರ ಐಕ್ ಒಂಜಿ ಕಾವಲ್ಗಾರನ್ ದೀವರೆಗೆ ನೆಕ್ ಮಾತೆಲ್ಲ ಒಂಜಿ ಈಚೆ ದೊಡ್ಡ ಖರ್ಚು ಉಂಡು ಅವೇನು ಸಾಮಾನ್ಯವಾದ ಮೇಂಟೆನೆನ್ಸ್ ದೆತ್ತೊಂಡೇರು. ಈ ಸುಂಕಲ ಅವೇ ಲೆಕ್ಕ ಒಂಜಿ ಸಂತೆನ ನಡಪಾಡುಂದಾಂಡ ಸಂತೆ ಮುಗಿತು ಪೋಯಿನ ಹಿಡಿದ ಆಯನಂಚಿನ ಕಜವನ್ನು ಪಿದಾಯ ಪಾಡುಂದಾಂಡ ಅವೇನು ಸ್ವಚ್ಛ ದೀವಡುಂದಾಂಡ ಐಕ್ ಒಂಜಿ ವ್ಯವಸ್ಥೆ ಇತ್ತು ಅಂದ ಅಂದ ಇನಿಕಲ ಆ ವ್ಯವಸ್ಥೆ ಉಂಡು. ಈ ಪಂಚಾಯತ್ ಮಟ್ಟಡು ಅಥವಾ ಒಂದೆಟ್ಟು ತಾಲೂಕು ಮಟ್ಟಡು ಮಲಮಲ್ಲ ಒಂದೆಕ್ಲೇರು ಲಕ್ಷಗಟ್ಟ ಒಂದೆಟ್ಟು ಏಲಮ್ಮಡು ಆ ಸುಂಕಲ ಪೋಪುಂಡು. ಕಾಕಲ್ಲ ಜವಾಬ್ದಾರಿ ನಿಕಲ ಪಾತ್ರ ದಡಿತ ಟೋಲ್ ವ್ಯವಸ್ಥೆ ಅಂಚನೆ ಏರ ಜವಾಬ್ದಾರಿ ದೇತೋನು ಗುತ್ತಿಗೆ ದೇತೋನೆ ಆಯಾ ವ್ಯವಸ್ಥೆನ ಮಲ್ತುಕೋರಡು ಟೋಲ್ ಪಾಡ್ದು ಕಾಸು ದೇತೋನಿ ಬಕ್ಕ. ಇತ್ತೆ ಗುತ್ತಿಗೆ ಪನ್ಪಿನ ಶಬ್ದ ಬೈದಿನೇ ಇಟ್ಟೈತೆ ದುಮ್ಮು ಕಲಿತ ಗುತ್ತಿಗೆ ಕಾಂಟ್ರಾಕ್ಟ್ ಕಾಂಟ್ರಾಕ್ಟ್ ಅವು ಗುತ್ತಿಗೆ ಬಂದಾಗ ಗುತ್ತಿಗೆ ದೇತೋನು ಹಾಂ ಗುತ್ತಿಗೆಗೆ ದೇತೋನು ಹೌದು. ಇತ್ತೆ ಈರ್ನ ಟೋಲ್ ಉಂಡತೆ ಈ ದಾದ ಇಂಚ ಶುರುವಾಂಡ್ ಬಂದಾಗ ಸರಕಾರದ ದುಡ್ಡಿಜ್ಜಿ ಆಂಡ ಅಲ್ಪ ಸಂಕ ಕಟ್ಟುಡು ಅಲ್ಪ ಮಾರ್ಗ ಆವಡು ಅಪಗ ದಾದ ಅನ್ಪುಂಡು ಬಂದಾಗ ಈರ್ನಂಚಿನ ಒಂಜಿ ಶ್ರೀಮಂತೆ ಕಾಂಟ್ರಾಕ್ಟ್ ಆಗಿ ಪನ್ಪು ಎಂಕಲ ಒಂಜಿ ರಸ್ತೆ ಮಲ್ತದ್ದು ಕೊರ್ಲ ಕೊರ್ಲ ನಿಕ್ ಈತ ವರ್ಷ ಸುಂಕಗೆ ತೊಂದರೆ ನಿಕ್ ಒಂದೇನು ಕೊರ್ಪ ಎಂಕಲು ಅನುಮತಿನ ಕೊರ್ಪ ಅಂದ್ ಪನ್ಪುನು. ಐಕ್ ಒಂಜಿ 25 ವರ್ಷದ ಒಬ್ಬನ ಕೋಟ್ಯಾಂತರ ರೂಪಾಯಿದ ಖರ್ಚು ಮುಲ್ತುರ್ದು ಪೆಜಮಾಡಿ ಕುಂದಾಪುರ ಮುಟ್ಟದ ಒಂಜಿ ರಾಷ್ಟ್ರೀಯ ಹೆದ್ದಾರಿ ಐಕ್ ಇರು ಮೂಲಂಜಿ ಕೋಟೇಶ್ವರಡೊಂಜಿ ಇಂಚ ಟೋಲ್ ಪಾಡಲಿ ಟೋಲ್ ಪಾಡಲಿ ಅಲ್ಲಿ ಈತೆ ವೆಹಿಕಲ್ ಪಾಸ್ ಆಪುಂಡು ಈರು ಆ ಕಾಂಟ್ರಾಕ್ಟ್ ಗೆತ್ತೊಂಡು ಬತ್ತದ ಪೂರ ತೂಪಾರ್ ಈತ ಏತು ನೆಟೆ ವಾಹನ ಪೋಪುಂಡು ಅಂಚಿಂಚಿ ಕಡಪುಂಡು ಒಟ್ಟಿಗೆ ಏತು ದುಡ್ಡು ಆವಡು ಐಕ್ ಆವು ಯಾನ್ ಇತ್ತೆ ಖರ್ಚು ಆ ರಸ್ತೆನ ಖರ್ಚು ಮಲ್ತದು ಮಲ್ಪೆ ಮಲ್ತಿನೇಡು ಬೊಕ್ಕ ಅವೇನು ಸರ್ಕಾರ ಆಯಗೆ ಪರ್ಮಿಷನ್ ಕೊರ್ಪುಂಡು ಏತ್ 25 ವರ್ಷದ ಕಾಂಟ್ರಾಕ್ಟ್ 25 ವರ್ಷ ಮುಟ್ಟದ ಟೋಲ್ ನಾಯಿ ಕಲೆಕ್ಟ್ ಮಲ್ತದು ಒಟ್ಟು ಮಲ್ತದು ಆಯನ ಖರ್ಚಿನ ದೆಪ್ಪಲಿ ಐಟ್ಲ ಕೆಲವರಿಗೆ ಪಾಲ್ ಪೋಪುಂಡು ಗೆತ್ತ ಐಡ್ದು ಬೊಕ್ಕ ದಾದಾಪು ಬಂದಾಗ ಐಕ್ build operate and transfer B O T ಇಂದು ಪನ್ಪುಂಡು ಐಕ್ ಈ ಕಟ್ಟುನು ಅವೇನು ಮಸ್ತ್ ಸಮಯ ಉಂಟ ತೂವೊಂದಿಪ್ಪುನು ಆಪರೇಟ್ ಮನ್ಪುನು ಐದು ಪಕ್ಕ ಸರಕಾರಕ್ಕೆ ಬುಡ್ದು ಅಂದು ಇತ್ತೆ ವ್ಯವಸಾಯ ಇಂಚಾದನ್ನು ಬಂದಾಗ ಕೆಲವು ಕೋಟಿಗೆ ಅವೇನು ದೆತೊನ್ನು ದೆತೊನ್ನು ಅಂದ ಪಕ್ಕ 25 ವರ್ಷ ಆಯ್ನ ಹಿಡಿದ ಪಕ್ಕ ಕೂಡ ಒಂಜಿ 25 ವರ್ಷದ ರಿನ್ಯೂವಲ್ ಸರಕಾರಗೂ ಐಕ ಐಕ ಒಂಜಿ ಈತ ಲಂಚ ಗಿಂಚ ದಾದಾನ್ಲ ಕೊರ್ದು ಅವೇನು ಕೂಡ ಒಂಜಿ 10 ವರ್ಷ ಹೆಚ್ಚು ಮಾಡ್ಬೋದು ಇಂಚಿನ ಮತ ವ್ಯವಸ್ಥೆ ನಡಪು ಅತ್ತು ಕೂಡ ಐಟ್ ಸುಲಿಗೆ ಇಂಚ ಆಪುಂಡು ಗೊತ್ತುಂಡೆ ಇತ್ತೆ ಈರ್ ಮೇನ್ ಕಾಂಟ್ರಾಕ್ಟರ್ ಈರ್ ಸಂಕ ಕಟ್ಟದಿನಾರು ಮಾರ್ಗ ಮಲ್ದಿನಾರು ಈರ್ ಓಲ್ತುಡ್ದು ಪಡುಬಿದ್ರಿಡ್ದು ಕುಂದಾಪುರ ಮುಟ್ಟ ಆ ಈರ್ ಈರ್ನ ಬೇಲೆ ಮಲ್ತದ್ದು ಬುಡಿಯಾರತ್ತೆ ಆ ಈರ್ ಪೂರ ಕ್ಯಾಲ್ಕುಲೇಟ್ ಮಲ್ತಾರೆ ಈ ರೋಡ್ಡು ರಡ್ಡು ಟೋಲ್ ಉಂಡು ಏತ್ ನೆಟ್ ಕಲೆಕ್ಷನ್ ಆಪುಂಡು ದಿನಕ್ಕು ಉಂದು ಈರ್ ಆ ಲೆಕ್ಕಾಚಾರ ಮಲ್ತದ್ದು ಈರ್ ಎಂಕ್ ಕೊರಿಯಾರ್ ಇಂದ ಈ ಈತ್ ಎಂಕ್ ಕೊರು ಈತ್ ಕೊರ್ದು ದಿನಕ್ಕೆ ಎಂಕ್ ಈತ್ ಕೊರುಡು ನೀರು ಆರಾಮ ಈರ್ ಆರಾಮ ಮನಿ ಪಂದೆಕುಲು ಉಂಡಾರ ಈರ್ ಯಾನ್ ದಾದ ಮಲ್ತೆ ಅವೇನು ಕುಡೋರಿಯಾ ಕೊರಿಯ ಬೊಡ್ಡ ಐಟ್ ಕಮಿಷನ್ ಇದು ಮುಲ್ಪಾಪಿನಿ ಸುಲಿಗೆ ಮುಲ್ಪಾಪಿನಿ ಸುಲಿಗೆ ಇತ್ತ ರಾಷ್ಟ್ರೀಯ ಹೆದ್ದಾರಿಗೆ ಮಾತ್ರ ಟೋಲ್ ದೆತ್ತೊನಲ್ಲ ಉಲಾಯ್ ಸಾದಿ ಬಿಡತ್ತೆ ಜಂಡ ಐಕ್ಲದ್ ಮನಸ್ಸು ಮಲ್ತೇರು ಈಗ ಪ್ರತಿಭಟನೆ ಪ್ರಶ್ನೆ ಬೇರೆ ಅವು ಸುಲಿಗೆ ಕೂಡ ಅಕಲ್ನ ಹೊರವೇನು ಕಾಂಟ್ರಾಕ್ಟ್ ಗೆತ್ತೊನ್ನೇರ್ದು ಬಕ್ಕ ಅಕಲ್ನ ಜವಾಬ್ದಾರಿನ ಮದಪ್ಪು ಮದಪ್ಪು ಇತ್ತೆ ಇತ್ತೆ 4 ಲೈನ್ ಅಥವಾ 6 ಲೈನ್ ಒಂದು ಆಂಡ ಐಕ್ ಅದ ಐತಾನೆ ಆದಿತ್ತಿನ ನಾರ್ಮ್ಸ್ ಉಂಡು ಐತಾನೆ ಲೆಕ್ಕಾಚಾರ ಉಂಡು ಒಂಜಿ ರಸ್ತೆ ಇಂಚ ಮಲ್ಪೊಡು ಅವಳು ಇಂಚ ಅವು ಟರ್ನಿಂಗ್ ಇಂಚ ದೆತ್ತೊನೋಡು ಐತ ನಡುಟಿತ್ತಿನ ಡಿವೈಡರ್ ಐದು ಬಕ್ಕ ಐತ ನಡುಟು ನಡ್ಪಿನಂಚಿನ ಮರ ಐತ ಮರಗಿಲ್ದ ರಡ್ಡು ಮರಗಿಲ್ಲ ಸರ್ವಿಸ್ ರೋಡು ಐತ ಬರೀಟು ಡ್ರೈನೇಜ್ ಚರಂಡಿ ವಾಶ್ರೂಮ್ ಅವು ಪೂರ ವ್ಯವಸ್ಥೆನ ಮಾತ ಮಾತ್ರ ಉಡ್ಪೇರು 4 ಲೇನ್ ಮಲ್ತೇರು ಟೋಲ್ ಶುರು ಮಲ್ತೇರು ಅವು ದಾಲ ಇಜ್ಜಾವಂದೇನೆ ತುಲೆ ನಮ್ಮ ದಾನ್ಯ ಸುರತ್ಕಾಲದ ಟೋಲ್ ಬಂದಾಂಡ್ ಇಜಿನ ಒಂಜಿ ಇತೇ ದೂರೋಗು ಒಂಜಿ ಟೋಲ್ ಉಂಡು 32 ಈತ ಕಿಲೋಮೀಟರ್ ಅಂತರುಡೆ ಟೋಲ್ ಮಲ್ಪೊಡು ಅಂದು ಅವು ಇತ್ತೆ ಅವೈಜ್ಞಾನಿಕವಾಯಿನಂಚಿನ ಟೋಲ್ ಉಪ್ಪರೆ ಬಲ್ಲಿ ಅಂಚಿನ ಕಿಲೋಮೀಟರ್ ಕುಡಂಜಿ ಟೋಲ್ ಕನೋಲಿ ಒಂಜಿ ಲೆಕ್ಕ ತುಲೆ ಇತ್ತೆ ಈ ಸುಂಕದ ಸುಲಿಗೆಗೆ ಕಾರಣ ಏರು ಕಾರಣ ಏರು ತೆರೆಕ್ಕ ಸುಂಕದ ಸುಲಿಗೇನು ಉಂತಾವು ನೆಂಚ ಇತ್ತ ಟ್ರಂಪ್ನ ಸುಂಕ ನಂಗೆ ಉಂತಾವನ ರೈಟ್ ಇಚ್ಚಿ ಅತ್ತ ನಂಗೆ ಅವು ಅವೇನು ಉಂತಾರೆ ಪೋಪುನಂತು ತನ್ನತೆಗೆ ಉಂತು ಲೆಕ್ಕ ಮಲ್ಪೊಡು ಇತ್ತೆ ದಾದಪನ್ನಾಗ ನಮ್ಮ Coca Cola Pepsi burger pizza McDonald ಅಥವಾ ಅಮೆಝಾನ್ ಕೆಲವು ಮಾತ ಉಂಡತೆ ಉದೇನು ಮಾತ ತಿನ್ಪಿನೇನು ಪರ್ಪುನೇನು ಉಂತಾಂಡ ಅವು ತನ್ನಾತೆಗೆ ಆಗಲ್ಲ ಅವು ಉಂತವಲಿ ಪೆಟ್ಟು ಇತ್ತೆ ಮೂಲು ಪೊಯ್ಯೆಗೆ ಸುಂಕ ಪಾಡ್ದು ಕಲ್ಲಿಗೆ ಸುಂಕ ಪಾಡ್ದು ಅವು ಉಂತುದುಂಡು ಈ ನಂಗೆ ಇಲ್ಲು ಕಟ್ಟು ನೆಂಚ ಉರಿ ಮೇಸ್ತ್ರಿ ಬದುಕು ನೆಂಚ ಉರಿ ಕಾಂಟ್ರಾಕ್ಟರ್ ಬದುಕು ನೆಂಚ ಒಂಜಿ ಕಲ್ಲಿಗೆ 20 ರೂಪಾಯಿ ತಿನ್ನ ಕಲ್ಲಿಗೆ ಇತ್ತೆ 50 ರೂಪಾಯಿ ಆನಾಗ ಅಲ್ಪ ಉಂದೆತ್ತ ನಮ್ಮ ಕಾಸ್ಟ್ ಆಫ್ ಕನ್ಸ್ಟ್ರಕ್ಷನ್ ಎಂಚ ಅವು ಐತ ಪಿರೋಡು ಬಾರಿ ಮಲ್ಲ ಭ್ರಷ್ಟಾಚಾರ ಅವು ಸುಲಿಗೆ ಅನ್ಪಿ ನಮ್ಮ ಮಾತಲ ಕಾರಣ ಎಂಚಿನ ಬಂದಾಗ ಅವೇನು ಸರಿ ಮಲ್ಪರೆ ಆಪುಂಡು ಅಂಡ ಸರಿ ಮಲ್ಪ ಬೊಡ್ಚಿ ನೆಟ್ ನಂಗೆ ಲಾಭ ಇಜ್ಜಿ ಸರಿ ಮಲ್ಪೊಡುಂದಾಂಡ ಈತ ಕೊರ್ಲೆ ಒಟ್ಟಾದೆ ಏತು ಕೋಟಿ ಕೊರ್ಲೆ ಎಂಗುಲು ಸರಿ ಮಲ್ಪ ಇಂಚಿನ ಬರ ವಾಗ್ದಾನಗಳು ಇತ್ತ ನಡತೊಂದು ಉಂಡು ಐಕ್ ಮೂಲ ಕಾರಣವನ್ನು ಏರ್ಲ ತೂದು ಅವೇನು ಸರಿ ಮಲ್ಪನ ಪರಿಸ್ಥಿತಿ ಇಜ್ಜೇರು ಅವು ಬೊಚ್ಚಿ ಆಗಲಿ ಇಂಚನೆ ನಡತೊಂದು ಪೋದು ಯಾನು 1000 ಕೋಟಿ ಮಲ್ತದು ಯಾನು ಮಂತ್ರಿ ಆದ ಉಪ್ಪುನ ಮುಟ್ಟ ಅಥವಾ ಯಾನು ಸಮಾಜದ ಒಂಜಿ ರಾಜಕೀಯದ ಮಲ್ಲ ವ್ಯಕ್ತಿ ಆದ ಉಪ್ಪುನ ಮುಟ್ಟ ಇಂಕ ಏತು ಈ ಸುಂಕನ ಏತು ಸುಲಿಗೆ ಮಲ್ಪರೆ ಪರಿವರ್ತನೆ ಮಲ್ತದೆ ಆತ ಮಲ್ತೊಂದು ಜತ್ತು ಪೋಪಿನ ಮಾತ್ರ ಆಯ್ತು ಎನ್ನ ಮಗನ ತಯಾರು ಮಲ್ಪ ಆಯ್ತಾ ಬೆರಿಕ್ ಬೊಕ್ಕರೆ ಕೊರ ತಯಾರಿ ಪೂಜೆ ಆ ದೊಡ್ಡದ ರುಚಿ ಉಂಡತೆ ಅವು ಆತು ಸುಲಭ ಧರ್ಮಗು ತಿಂತಿನ ಸುಲಿಗೆದ ತಿಂತಿನ ದೊಡ್ಡ ಉಂಡತೆ ಈತೆ ಬ್ರಿಟಿಷರು ಪೋರ್ಚುಗೀಸರು ಫ್ರೆಂಚರು ಡಚ್ಚರು ಬ್ರಿಟಿಷರು ಪೂರ ಬತ್ತದು ಮೂಲು ನಂಗೆ ಇಜ್ಜಾಂದಿನ ಸುಂಕ ಪಾಡ್ದು ನಮನ ಮೂಲು ಆಳ್ದು ಐಡ್ದು ಬೊಕ್ಕ ಇತ್ತೆ ಅಮೇರಿಕನ್ ಕಂಪೆನಿಲು ಅತ್ತಡ ಜರ್ಮನ್ ಕಂಪೆನಿಲು ಬತ್ತದು ನಮ್ಮವುಲು ಬೇರೆ ಮಲ್ಪರೆ ನಮ್ಮ ಬುಡ್ದು ಅಕುಲು ಮೂಲು ಕಾಸು ಮಲ್ತದೆ ಬೊಕ್ಕಲ ಐಟಿಲ ಅಕುಲೇ ಕಾಸು ಮಲ್ತದ್ದು ಪೋಪಿನತ್ತಂದೆ ಮುಜವಾದ ಮೂಲು ತೋಟ ಮಲ್ತಿನಾಯೆ ಆಯೆ ತಾರೆ ತೂದು ಒಂದು ಮಲ್ತಿನಂದಾಂಡ ಆಯೆ 25 ರೂಪಾಯಿಗೆ ಬೊಂಡ ಕೊರ್ಪಿ ಅವ್ರು 50 ರೂಪಾಯಿಗೆ ಮಾರುವೆ ಅಂದೇ ಅವು ಅವೇ ಈ ಮಧ್ಯವರ್ತಿಲು ಈರು ಬಂಗ ಬಿಡ್ದು ಕೃಷಿ ಮಲ್ಪುಣು ಅವು ಕೃಷಿ ಆದ ಬುಲೆ ಬರ್ಪುಣಂದಾನಗ ಆ ಮಾರ್ಕೆಟ್ ಕೂಡಲೇ ಈರ್ನ ಬಾರಿಗೆ ರೇಟ್ ಕಮ್ಮಿ ಅಥವಾ ಈರ್ನ ತಾರಾಯಿ ಕೊಯ್ಪಿನ ಹೊರತು ಒಂಜಿ ವರ್ಷೋಡು ಈ ಪೊರ್ತು ತಾರಾಯಿ ಗೊಪ್ಪನ ಆ ಹೊರತು ಅರಾನೆ ಕಮ್ಮಿ ಮಲ್ತಣ್ಣ ಸಾಹೇಬ್ ಇಂಚ ಒಂಜಿ ಮೋಸದ ವ್ಯಾಪಾರಲ ನಡತೊಂದುಂಡು ಅವು ಒಂಜಿ ರೀತಿದ ಸುಲಿಗೆನೆ ದೇಪನ್ನಗ ಯಾನ್ ಬೇರೆ ಮಲ್ಪುಣಾಯೆ ಒರಿ ಬೇರೆದಾಯೆ ಯಾನ್ ಕೃಷಿಗೆ ಆಯ್ತು ಯಾನ್ ಈರ್ನಲ್ತ ಪತ್ತೊಂದು ಬತ್ತದ ಈರ್ ಪಂಡ್ ಲೆಕ್ಕ 30 ರೂಪಾಯಿದೇನೆ 50 ರೂಪಾಯಿಗೆ ಮಾರು ಮಾತ್ರ ಐಕೆ ಬೇರೆ ಅಂದ್ ಅಯ್ಯ ಬೇರೆದ ಏನು ಅಂಚಿನ ಒಂಜಿ ರೀತಿದ ಇನಿ ಈರೇ ಕೊನೊಂದು ಮಾರು ಲೆಕ್ಕ ಅಂಡ ಇನ್ನು 30 40 ಮಾರುಂಡ ಜನಕ್ಕುಲೆಗೆಲ್ಲ ಒಂಜಿ 20 ರೂಪಾಯಿ ಕಡಿಮೆ ಲೆಕ್ಕ. ನಮ್ಮ ಹೆಚ್ಚಿನ ಈ ಮಾರ್ಕೆಟ್ ಒಂದುಂಟು ಈತ ಮಲಮಲ್ಲ ಒಂದೇತ ಕೃಷಿ ಉತ್ಪನ್ನದ ಮಾರುಕಟ್ಟೆಯಲ್ಲಿ ಮಾತ್ರ ಇಂಚ ಉಂಡು ಅವನು ಒಂದೇ ಅವಸ್ಥೆ ಆಪುಂಡು ಏರೆಗೆ ಕೃಷಿತ ಬಗ್ಗೆ ದಾಲ ಗೊತ್ತಿದ್ದ ಖಾಲಿ ದುಡ್ಡು ಪತ್ತೊಂಬತ್ತದು ಅವೇನು ದೆತೊಂದು ಅಂದು ಈರ್ನ ತೋಟನ್ ಬತ್ತು ತೂದು ಬಿತ್ತು ತೂದು ನೆಟ್ಟು ಏತು ಬಜ್ಜೆ ಉಂಡು ಎಲ್ಲ ಒಂಜಿ ಪರಂದನಾಗ ಏತಾವ ಆಯ್ಗ ಒಂಜಿ ಲೆಕ್ಕಾಚಾರ ಉಂಡು ಆಯ್ತಾ ಅರ್ಧ ವಾಸಿ ದುಡ್ಡನ್ನು ಕೊರ್ದು ಇಡೀ ತೋಟನು ವಹಿಸೊಂಡೆ ಒಂಜಿ ಕುಕ್ಕುದ ಮರ ಉಂಡು ಐಕ್ ಒಂಜಿ ಲೆಕ್ಕಾಚಾರ ಪಾಡ್ದು ಈತ ಆವು ಮನ್ಪುನ ಲೆಕ್ಕ ಪಾಡ್ದು ಅವು ಪೂ ಪೋದು ಮುಡಿ ಆನಗನೆ ಬತ್ತದು ಅವೆಂದೇ ತೊಂದರೆ ನಂಗೆ ಅದನ್ನು ಬಂದಾಗ ಅವೇನು ಕೊಯ್ದು ಕೊನದು ಮಾರನಂಚಿನ ವ್ಯವಸ್ಥೆ ಅಜ್ಜಿ ತಾಳ್ಮೇಲೆ ಅಜ್ಜಿ ನಮ್ಮ ಜವಣಿಯರು ಮಾತ ಊರುಡಿಜ್ಜರು ಮಾತ ಪರ ಊರು ಬತ್ತಿದೆ ಆಯ್ತಾ ಬೆರಿಯ ಪೋಪಿನಾಗಲು ನಂಕಿತ ಪ್ರಾಯ ಹಿಡಿದ್ಬಕ್ಕ ನಂಗೆ ಒಂಜಿ ರೀತಿದ ಪೆಜ್ಜುನ ಗತಿ ಇಜ್ಜ ಅಂದ ಆತನ ಅಪ್ಪ ಏನು ನೋಡಿ ಇಜ್ಜಿ ಮಾರ್ಗ ಪೋಡಂಚಿ ಈ ಕೃಷಿಕರನ ಅವಸ್ಥೆ ಒಂದೇ ಆತನ. ಜವಣಿಯರು ಕೃಷಿ ಮಲ್ತದೆ ಇತ್ತ ಅಪ್ಪೆಮ್ಮೆ ಆಗಲ್ಲ ಅನುಭವದ ಮಿತ್ತ ಕೃಷಿ ಅಗಲಿಗೆ ಅನುಭವನ ಕೊರ್ದು ಮಲ್ತೆರಂದಾಂಡ ಜವಣಿಯರು ಸೀದಾ ಆ ಮಾರ್ಕೆಟ್ ಇಟ್ಕೊಂಡು ಮಾರಲೆಕ್ಕ ಅಂಡ ಮಧ್ಯವರ್ತಿನ ತಪ್ಪವನಂಚಿನ ವ್ಯವಸ್ಥೆ ಅಂಡ ಈತ ಒಂದುಲ ಅಂಚನೆ ಈತ ಅಮೇರಿಕ ಪಡು ಇಂದವಾಡು ಈ ಮಧ್ಯವರ್ತಿದ ವ್ಯವಸ್ಥೆನ ನಮ್ಮ ತಪ್ಪ ಎಂದಾಂಡ ಪ್ರಾಯಶಃ ನಂಗೆ ಲಾಭಲ ಜಾಸ್ತಿ ಮಾರನಾಯಗಲ ಲಾಭ ದೆತೊನ್ನಾಯಗಲ ಲಾಭ. ಇಕ್ಲೊಂಜಿ ಉಂಡು ಇತ್ತ ಹೊಸ ಯೋಜನೆ FPO ಒಂದು ಕೇಂದ್ರ ಸರ್ಕಾರದ ಯೋಜನೆ ಉಂಟು ಅವು ಹೆಚ್ಚಿನ ಕಡೆ ಗೊತ್ತು ಜೈತ ಬಗ್ಗೆ ಅತ್ತು ಅವೇನು ಪೂರ ತುಲೆ ಒರಿ ಪಾಪದ ರೈತಗ್ ಅವೇನು ಪೂರ ತಿರಿಯೊಂದು ಮಲ್ತೊಂದು ಪೋಪಿನಾಥ ಸಾಧ್ಯ ಉಂಡಾ ಇನಿ ಡಾಕ್ಟರ್ ರೈತೋತ್ಪಾದಕ ಸಂಘ ಕೇಂದ್ರ ಸರ್ಕಾರದ ಮಲ್ಲ ಅನುದಾನ ಉಂಟು ಅಲ್ಪ ಐಟುವರಿ ಮೀಡಿಯೇಟರ್ ಹುಟ್ಟುವೆ ಐಟುವರಿ ಮಧ್ಯವರ್ತಿ ಪುಟ್ಟುದು ಅಕಲೆಡೋರಿ ಲೀಡರ್ ಪುಟ್ಟುದು ಅಲ್ಪ ಪೊಲಿಟಿಕ್ಸ್ ಮಲ್ತದು ಅಲ್ಪ ಕಾಸು ಮಲ್ಪೆ ಮೊಕಲೆ ಮೊಕಲು ಧರ್ಮವು ಮಲ್ತು ಕೊರ್ಪಿನಂಚಿನ ಪರಿಸ್ಥಿತಿ. ಡಾಕ್ಟರ್ ಎಕಡೆ ಪಂಡೇರು 171ನೇ ಜನ್ಮದಿನ ನಾರಾಯಣ ಗುರುಕುಲ್ನ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ 171ನೇ ಜನ್ಮದಿನನು ಇನ್ನು ಇಡೀ ನಮ್ಮ ದೇಶೋಡು ಆಚರಣೆ ಮಲ್ತೊಂದುಲ್ಲ ನಮ್ಮ ರಾಜ್ಯೋಡು ಆಚರಣೆ ಮಲ್ತೊಂದುಲ್ಲ ಅಲ್ಪ ಅಲ್ಪ ಶಿಕ್ಷಣ ಸಂಸ್ಥೆಯಲ್ಲಿ ಏನು ಮಲ್ತದು ಆ ನಾರಾಯಣ ಗುರುಕುಲ್ನ ಪುದರ್ಡು ಒಂಜಿ ರೀತಿ ಕೇರಳೋಡು ಸುರುವಾಯಿನಂಚಿನ ಶಿಕ್ಷಣ ಕ್ರಾಂತಿ ಒಂಜಿ ಕಾಲೋಡು ಅಲ್ಪ ಸಾಮಾಜಿಕವಾದ ಆತು ಸುಂಕ ಸುಲಿಗೆ ಪಾಡೊಂದಿತ್ತಿನಂಚಿನ ವ್ಯವಸ್ಥೆ ಆ ಮೇಲ್ವರ್ಗದ ಕುಲು ಒಂಜಿ ತುಲೆ ಈ ಕಡೆ ಪಣಿಲಕ ಐಡ್ದು ಬಿತ್ತದ ಒಂಜಿ ಶೋಷಣೆ ಉಂಡ ಒಂಜಿ ಬಡ ವರ್ಗದ ಪೊಂಜವೆನ ತಿಗಲೆಗೆ ಟ್ಯಾಕ್ಸಿ ಪಾಡ್ದು ಆ ಸುಂಕ ಪಾಡ್ದು ಅಕುಲು ಅವೇನು ಪೊರ್ಲು ತೂಪಿನಂಚಿನ ಸ್ಥಿತಿ ದುಷ್ಟತನ ದುಷ್ಟತನ ದುಷ್ಟತನದ ಪರಮಾವಧಿ ಅವೇನು ಎದುರಿಸಾದ ಮಾತೆರೆಗಿಲ ಮನುಷ್ಯ ಲೆಕ್ಕ ಬದುಕುನಂಚಿನ ಹಕ್ಕನ್ನು ಮಲ್ತು ಕೊರಿನಂಚಿನ ನಾರಾಯಣ ಗುರುಕುಲು ವಿದ್ಯೆ ಮಾತ್ರ ನರಮಾನ್ಯನು ಆಯನ ಕಾರ್ಡ್ ಉಂತರ ಶಕ್ತಿ ಮಲ್ತದ ಕೊರ್ಪಿನಂಚಿನ ಅಂದು ಪಣದು ಪಂತುಂಡು ಪಂತಿನಂಚಿನ ನಾರಾಯಣ ಗುರುಕುಲು ಇನಿ ವಿಶ್ವ ಗುರುವಾದ ಒಂಜಿ ವಿಶ್ವ ತತ್ವದ ಮನುಷ್ಯ ತತ್ವದ ಆಧಾರುಡು ಅರ್ನ ಸಂದೇಶಲೇನು ನಮ್ಮ ತುವೊಂದು ಪೋಯನ್ನಾಂಡ ನಾರಾಯಣ ಗುರುನಂಚಿನ ಒಂಜಿ ಕ್ರಾಂತಿ ಮಲ್ದಿನಂಚಿನ ಸ್ವಾಮಿ ಆ ಕುಡೊಂಜಿ ಇಜ್ಜಿಂದು ಪಂಡಲ ತಪ್ಪತ್ತು. ಈ ಸುಂಕ ಸುಲಿಗೆದ ಪೊರ್ತುಡು ನಮ್ಮ ಅರೆನ ನೆಂಪು ಮಲ್ತಿನ ದಿಂಜ ಖುಷಿಯಾಂಡ್ ದಾಯಗಿಂದು ಪನ್ನಾಗ ಇನಿ ಶಿಕ್ಷಣ ವ್ಯವಸ್ಥೆ ಇಡ್ಲ ನಮ್ಮ ಸುಂಕೊಂದು ಸುಂಕ ಸುಲಿಗೆ ಸುಲಿಗೆ ಶಿಕ್ಷಣ ವ್ಯವಸ್ಥೆ ಇಡ್ಲ ನಮ್ಮ ಸುಲಿಗೆ ತೂವೊಂದುಲ್ಲ, ಭಾಷಾ ವ್ಯವಸ್ಥೆ ಇಡ್ಲ ನಮ್ಮ ಸುಲಿಗೆ ತೂವೊಂದುಲ್ಲ. ಇನಿ ಅಬ್ದುಲ್ ಕಲಾಂ ನಂಚಿನಕುಲು ವಿಶ್ವೇಶ್ವರಯ್ಯ ನಂಚಿನಕುಲು ಮಾತೃಭಾಷೆ ಶಿಕ್ಷಣ ದೆತ್ತೊಂದು ಅಕಲ್ನ ಮಣ್ಣುದ ಭಾಷೆನ ಅಕಲು ಕಲ್ತದು ಅಕಲು ಶಿಕ್ಷಣ ದೆತ್ತೊಂದು ಆತು ಎತ್ತರಗು ಪೋತಿನ ಅಕಲು ಉಲ್ಲೇರು. ಇನಿ ಮೂಲು ನಮ್ಮ ಕರ್ನಾಟಕಡು ಕಲ್ತಿನಕಲು ಭಾರತೋಡು ಕಲ್ತಿನಕಲು ನಮ್ಮ ಭಾಷೆಡು ಕಲ್ತಿನಕಲು ಎಡ್ಡೆ ಕಲ್ತದು ಮಲಮಲ್ಲ ಇಂಜಿನಿಯರ್ನಕಲು ಡಾಕ್ಟರ್ನಕಲು ಪೋದು ಅಮೇರಿಕದಂಚಿನ ದೇಶೋಡು ಇಂಗ್ಲೆಂಡ್ದಂಚಿನ ದೇಶೋಡು ಪೋದು ಆತಡ ಗಲ್ಫ್ ರಾಷ್ಟ್ರಗಳು ಇಡ್ಬೋದು ಬೆನ್ಪಿನಂಚಿನ ಸ್ಥಿತಿಗೆ ನಮ್ಮ ಇನಿ ಬೈದ. ಈ ನಮ್ಮ ಮೂಲು ಮುಲ್ತ ಒಂಜಿ ಸತ್ವನು ದೆತೊಂದು ಆ ಬೊಕ್ಕೊಂಜಿ ದೇಶೋಗು ಪೋದು ಆ ಸತ್ವನು ಮಾರು ನಂಚಿನ ಸ್ಥಿತಿ ಒಂಜಿ ರೀತಿದ ಅವಲ ನಮ್ಮ ತಪ್ಪೆ. ಇಕ್ಕು ಬೇತೆ ಬೇತೆ ರೀತಿಯ ಕಾರಣ ಉಂಟು. ಇತ್ತವರೇ ಇಂಚಿನಾನೇ ಒಂಜಿ ಒಂದೇನು ವಿದ್ಯೆಯನ್ನು ಕಲ್ಪಿ ಆಯಗ್ ಮೂಲ ಅವಕಾಶ ಇಪ್ಪುಚಿ ಆಯಗ್ ಆಯನ ಮನಸ್ಸು ಒಂಜಿ ಆಸೆ ಉಂಡು ಐತೆ ಪಿರಾಡು ಮಸ್ತ್ ಲಾಭದ ಆಸೆಲ ಉಂಡು ಯಾನ್ ಅವ್ಲು ಪೋಯಿಂದಾಂಡ ಎಂಕೀತ್ ಸಂಬಳ ತಿಕ್ಕೊಂಡು ಯಾನ್ ಅಂಚೆ ಇಪ್ಪೋಲಿ ಇಂಚೆ ಇಪ್ಪೋಲಿ ಅನ್ಪುಣ ಆಲೋಚನೆಲ ಇಪ್ಪುಂಡು ಐತ ಒಟ್ಟುಗು ಆಯಗ್ ಈ ಪುಟ್ಟದಿನ ಊರನೇ ಮದಪ್ಪುನಂಚಿನ ಪರಿಸ್ಥಿತಿ ಬೈದನ್. ಈತ ಅಮೇರಿಕಾದಕುಲು ಈತ ನಮ್ಮ ಮೇರೆಗೆ ಸುಂಕ ಅಥವಾ ಒಂದೇನು ಮಲ್ತೆರಿಂದಾಂಡಲ ನಮ್ಮ ದೇಶೋಡ್ದು ಪೋತಿನಂಚಿನ ವಿಜ್ಞಾನಿಲು ವೈದ್ಯರು ಅಥವಾ ಇಂಜಿನಿಯರ್ನಗಳು ಬೇತೆ ಬೇತೆ ವಿಜ್ಞಾನಿಲು ಮಾತ ಲಕ್ಕೊಂದು ಪಿರಬತ್ತೆರಿಂದಾಂಡ ಈ ಅಮೇರಿಕ ಒಂಚೂರು ಒಂಚೂರು ಆಲೋಚನೆ ಮಲ್ಪಡಾಪು ಆ ಸ್ಥಿತಿ ನಿರ್ಮಾಣ ಅಂತ ಬಡ್ಚಿ ನಮ್ಮ ಪೋಯಿ ನಮ್ಮ ಸ್ವದೇಶಕ್ಕೆ ಪೋದು ನಮ್ಮ ದೇಶನ ಕಟ್ಟುಗ ಪನ್ಪುಣ ಒಂಜಿ ಆಲೋಚನೆ ಆಗಲ್ಲ ಮೈನ್ ಮನಸ್ಸುಡು ಪುಟುಂದಾಂಡ ಪ್ರಾಯಶಃ ಅಮೇರಿಕದ ಗಾಲಿ ಪೋಪುಡು ಅದೇ ಪರಿಸ್ಥಿತಿ. ಆತು ಜನ ವಿಜ್ಞಾನಿಗಳು ಇತ್ತ ನಾಸಾದಂಚಿನ ಒಂಜಿ ಮಲ್ಲ ಸಂಸ್ಥೆ ಅಂದ್ ಮನ್ಕ ಇಸ್ರೋದಂಚಿನ ಸಂಸ್ಥೆ ಇಸ್ರೋ ನಮ್ಮ ದೇಶದ ನಾಸಾ ಅಮೇರಿಕದ ಅವಳು ಇತ್ತಿನಂಚಿನ ನಮ್ಮ ವಿಜ್ಞಾನಿಲು ಅಥವಾ ಬೇತೆ ಬೇತೆ ಕ್ಷೇತ್ರೋಡು ಇತ್ತಿನಂಚಿನ ನಮ್ಮ ವಿಜ್ಞಾನಿಲು ಅಲ್ಪೋಡ್ದು ಲಕ್ಕೊಂದು ಬತ್ತೆರಿಂದಾಂಡ ಅಪಗ ಅಕಲ್ನ ಈ ದರ್ಪ ಅನ್ಪುಣವು ಉಂತರೆಗೆ ಸಾಧ್ಯತೆ ಉಂಟು. ಅಂಡ ನಮ್ಮ ಬರ್ರೆಯಪ್ಪ ಬರ್ರೆ ಮನಸ್ಸು ಉಂಡು ಸ್ವಾಭಿಮಾನ ಅಂಚಿನ ಒಂಜಿ ಒಂದೇನು ಮನಸ್ಸು ಪುಟ್ಟೋಡು ಮನಸ್ಸು ಅಕಲೆಗೆ ಪುಟ್ಟು ದೇಶೀಯತೆದ ಮನಸ್ಸನ್ನ ಮಾಡ ಪುಟ್ಟೋಡು ರಾಷ್ಟ್ರೀಯತೆದ ಮನಸ್ಸನ್ನ ಮಾಡ ಪುಟ್ಟುಂಡ ಮಾತ್ರ ಅವು ಸಾಧ್ಯ. ಇನಿ ಪ್ರತಿ ಒಂಜಿಲ ನಮ್ಮ ಮೂಲ ಕಾಸು ಮಲ್ತದು ನಮ್ಮ ಅಲ್ತ ಬ್ಯಾಂಕ್ ದೀಪಿನಂಚಿನ ಸ್ಥಿತಿನ ಮಾಡ ಉಂಡಿನಿ ಮುಲ್ತ ಸುಲಿಗೆ ಮುಲ್ತ ಸುಲಿಗೆ ಇತ್ತೆ ಈ ಪೊಲಿಟಿಷಿಯನ್ ನಕಲು ಪೂರ ಉಂಡತ್ತ ರಾಜಕಾರಣಿ ನಕಲು ಮೂಲ ಕಾಸು ಮಲ್ತದು ಜನಕುಲ್ನ ಟ್ಯಾಕ್ಸಿದ ಕಾಸನ್ನು ಮೂಲ ಲೂಟುದು ಸ್ವಿಸ್ ಬ್ಯಾಂಕ್ ಹಿಡ್ಕೊಂಡು ದೀಪಿನಂಚಿನ ಸ್ಥಿತಿ ನಮ್ಮ ಉಪ್ಪುನಾಗ ಅವಂದು ಎಂಚಿನ ಸುಲಿಗೆ ಅವು ಭಾರಿ ಮಲ್ಲ ಒಂಜಿ ದ್ರೋಹದ ಸುಲಿಗೆ ಅತ್ತೆ ದ್ರೋಹದ ಸುಲಿಗೆ ಅವು ಅಂಚ ಐದು ಮಲ್ಲ ದ್ರೋಹ ನಮ್ಮವಳು ಆ ಒಂದು ಉಂಡಿತ್ತೆ ಎಂಚ ಬನ್ನಗ ಮರ ಬೂರ್ನಾಗ ಪಣ್ತನ್ಗೆ ಏನನ್ನ ಕೆರಿಯರ್ ಮೊದಲು ಕಟ್ತದೆ ಅಣ್ಣ ನೆತ್ತ ಪಿರೋಡು ಎನ್ನನ್ನೇ ಒಂಜಿ ಜನ ಅಪ್ಪ ನಮ್ಮ ತೆರಿದಿನಾಗಲು ಪನ್ಪೇರು ಅವಿಯರ್ ಜನ ಬಂದಾಗ ಆ ಕುಡರಿನ ಕೈಲು ಮರತಾನೆ ಆ ಮರತ ಕೈಲಿಡೆ ಆ ಕುಡರಿನ ಆ ಮರಟ್ಟು ಮಲ್ದಿನೇ ಮರನ ಕಡ್ಪರೆಗೆ ಗಲಸುವೆ ಒಂದು ಒಂಜಿ ತೀರ್ಥ ದೇಶದ್ರೋಹದ ಒಂಜಿ ಮೋನೆ. ಇಡೀ ರಾಜಕೀಯದ ಅಸ್ಥಿರತೆ ಅಥವಾ ಮುಲ್ತ ವ್ಯವಸ್ಥೆಯನ್ನು ಟೀಕೆ ಮಲ್ಪುನಂಚಿನ ಒಂಜಿ ಮಲ್ಲ ಗುಂಪು ನಮ್ಮ ದೇಶಡೇ ಪುಟುನುಂದಾಂಡ ಉಂಡುಂದಾಂಡ ಅವು ಮಲ್ಲ ಕಾರಣ ಆಪುಂಡು. ಇನಿ ಕಾತಿನ ನಂಕ ನಮ್ಮ ಈ ಸುಲಿಗೆಗೆ ಕಾರಣ ಅಲ್ಲ ಬೊಕ್ಕ ನಮ್ಮ ದುರಂತಲವು ಅಂದಂತೋಜು ನೆಂಕ್ ದಯಗಂದು ಬನ್ನಾಗ ಮುಲ್ತಾನ್ ಉಪ್ಪು ತಿನ್ನದು ಇಡೇಗೆ ರಡ್ಡು ಬಗೆ ನಂಚಿನ ಜನಕುಲು ಅದೇ ಅವು ಆವೊಂದುಂಡು ಇತ್ತೆ ನಿಕ್ಲ ಆವೊಂದುಂಡು.